ಮೆಕ್ಲ ಮಾತ ವಿಲ್ತೊಂದುಲ್ಲೆರ್ ಅಕುಲು ಬಲ್ತೋಂದು ಬಪ್ಪೇರು ಎತ್ತ ಆಟೆಗ್ ನಿನ್ನ ದಾದ ಮರೆ ಯಾಕಂದ್ರೆ ಶುರು ಆತಿಲ್ಲ ಆಳೋಕ ಆಯ್ತು. ಆಯ ಪನ್ಪಿನಿ ಅಲ್ಪ ವ್ಯೂಸ್ ಉಂಡಿಗೆ ಅಲ್ಪ ಪೊಣ್ಣುಳ್ಳೆ ರೈಕ್ ವಾಡದ ಪನ್ಪಿನಿ. ಮಲ್ಲ ಕೋರಿ ಅವ ತೊಯ್ಲೆ ಕತ್ತು ಮಲ್ಲ ಕೋರಿ ಐನ ಟಿಂಚ ಪನ್ಪಿನಿ. నేను ತಿಂಡ ಎಂಚಾವು ನಿಕಲೊಂಜಿ ಕಮೆಂಟ್ ಪಾಡ್ಲಿಕ್ಕೆ ಶೋಕುಡೆ. ಸ್ವಲ್ಪ ಮಸ್ತ್ ಜನ ಉಂಡು ಆಮಿಟ್ ಈಮಿಟ್ ಮಾತ ಜೊತೆ ತೂವೊಳಿ. ಹಾಯ್ ಫ್ರೆಂಡ್ಸ್, ಯಾನ್ ನಿಕುಲು ನಮ್ಮಕ್ಕೆ ದರ್ಶನ್ ಕಯ್ಯಾರ್. ಈ ನಮ್ಮ ಒಂಜಿ ಟ್ರಿಪ್ ಮುಲ್ಪ ಹೊಸಡಿ ಗುಂಪೆಡ್. ನಮ್ಮ ಫ್ರೆಂಡ್ಸ್ ನಕಲು ಮಾತ ಮುಲ್ಪನೆ ಒಳ್ಳೇರು ಮಾತೆಲ್ಲ. ಅಕ್ಲೇನು ಯಾನು ವೆಯ್ಟ್ ಮಲ್ತಿದ್ದು ಅರ್ಧ ಗಂಟೆ. ಅಕ್ಲು ಒಂಜಿ ಏತ್ ಸ್ಲೋ ಬರ್ಪಿನಿ ಗೊತ್ತುಂಡು, ಐಕೋಸ್ಕರ ಯಾನ್ ವೆಯ್ಟ್ ಮಲ್ತ ಮಲ್ತ ಬಡಿ ಇಪ್ಪಡು ವೆಯ್ಟ್ ಹಾಕಿ ಅವು ಬೇತು ಜನ ಆಮೇಲೆ ಇತ್ತೆ ಮುಲ್ಪದ ವ್ಯೂಸ್ ಎಂಚುಂಡು ತೂಲೆ. ಲೇಟ್ ಆಯ್ತು ಬಾಜಿ. ಯಾನ್ ಕರೆಕ್ಟ್ ಟೈಮ್ ಅವ ಮೆಕ್ಕಲ ಲೆಕ್ಕ ಲೇಟ್ ಬರ್ಪುಂಚಿ ಆಪಲ್ಲ. ಮುಲ್ಪ ಮಸ್ತ್ ಜನ ಉಂಡು ಆಮಿಟ್ ಈಮಿಟ್ ಮಾತ ಇತ್ತೆ ತೂವೊಳಿ. ಯಾಕಡೆ ಒಂಜಿ ಇಂದ ವೀಡಿಯೋ ತೆಪ್ಪೆರ ಆತಿಜಿ. ಅಲ್ಪ ತಿರ್ತುಲ ಮಸ್ತ್ ಜನ ಇತ್ತೇರು. ಅಲ್ಪ ಒಂಚೂರು ಅರ್ಜೆಂಟ್ ಆಂಡ್ ಅಂಚೈನೆಟ್ ಯಾನ್ ಸೀದಾ ಬಲ್ತಂದು ಬರ್ತೀನಿ. ಅದ ಕೀರ್ತಿ ಅದ ದಾಲ ಮನುಡ್ಚಿ ಮಾರ್ರೆ ಅಂಚನೆ ಬರು. ಮುಲ್ಪಡ್ದು ಬೇತೊಂಜಿ ಗುಂಪೆಗೆ ಪೋವೊಂದುಲ್ಲ. ಅಲ್ಪ ಅಕ್ಲು ಬೈಜೆರ್. ಓ ರಮೇಶ್ ಅಣ್ಣ, ರಮೇಶ್ ಅಣ್ಣೆ ಬರ್ಪುಜೆರ್, ಮೆಲ್ಲ ಬರೋದುಳ್ಳೇರು. ನಮ್ಮ ಒಂಚೂರು ವೆಯ್ಟ್ ಮಲ್ಪಡ ಆಪುಂಡ. ರಮೇಶ್ ಅಣ್ಣ, ಓ ರಮೇಶ್ ಅಣ್ಣ ಬೇಗ. ನಮ್ಮ ವೆಯ್ಟ್ ಮಲ್ಪಡೆ ಆಪುಂಡು. ಇತ್ತೆ ಆಮೇಟ್ ಒಂಜಿ ಬೇತೆ ಗುಂಪೆ ತೋಜುಂಡತ ಆಟೆಗಿತ್ತೆ ನಮ್ಮ ಪಯಣ. ಅಕುಲು ಬಲ್ತೋಂದು ಬಪ್ಪೇರು ಇತ್ತೆ ಆಟೆಗ್. ಮುಲ್ಪ ನಿನ್ನ ದಾದ ಮರೆ ಯಾಕಡೆ ಶುರು ಆತಿಲ್ಲ ಆಳೋಕ ಆಯ್ತು. ಓ ಕೊರಿಯಣ್ಣು ನನ್ನ ಕೊರಿಯಣ್ಣ ಒಂದು ಪೊಣ್ಣುಳ್ಳ ಲೈನ್ ಹಾಕೊಡ್ಚಿ ಮಾರೆ. ಅವು ದಾಳ ಇಜ್ಜಿ ತುಯರ ಮಾತ್ರ ಅಂಚ. ಓ ಹೋಯರ್ ಸುಮಾರು ಉಂಡಿಯ ಮಸ್ತ್ ಇಲ್ಲ ಕತ್ತು. ಓ ಮಸ್ತ್ ಉಂಡಿಯ ಪೋಯರೆ. ಓ ಶೈಲಜಾ, ಶೈಲು ಆಯ ಪನ್ಪಿನಿ ಅಲ್ಪ ವ್ಯೂಸ್ ಉಂಡಿಗೆ ಅಲ್ಪ ಪೊಣ್ಣುಳ್ಳೆ ರೈಕ್ ವಾಡದ ಪನ್ಪಿನಿ. ಮಲ್ಲ ಕೋರಿ ಅವ ತೊಯ್ಲೆ ಕತ್ತು ಮಲ್ಲ ಕೋರಿ ಐನ ಟಿಂಚ ಪನ್ಪಿನಿ. ಮಿತ್ತು ಪೋಯಿ ಮಿತ್ತು ಪೋಯಿ ಇಂದು ಹಿಂದಿ ಎಲ್ಲೇ ಬಾಲೆ ಬೊಡಿ ಬಾಲೆ ಅಂಚ ಐನೆಟ್ ಇಂಚ ಮಾತ ತಿನ್ಪಿನಿ. ಒಂಜಿ ಅಭ್ಯಾಸ ದಾದ ಪನ್ಪಿನಿ. ಅದ ಪೇರಳಣ್ಣ ಪೇರಳ ಹತ್ತು ಅಂಚನೆ ಉಂಡು ಅಂಚನೆ ಉಂಡು. ತಿಂಡ ಬೊಕ್ಕ ಮುಲ್ಪನೆ ಜಪ್ಪಡಾವ ಅವನಿಕ್ಕಾಂಡು ಸೆಲ್ಫಿ ಸ್ಟಿಕ್. ಇತ್ತೆ నేను ತಿಂಡ ಎಂಚಾವು ನಿಕಲೊಂಜಿ ಕಮೆಂಟ್ ಪಾಡ್ಲಿಕ್ಕೆ ಶೋಕುಡೆ. ಇತ್ತೆ ಪನ್ಪಿನಿ ಮಿತ್ತು ದಾದ ಮಾತ ಉಂಡುಕ್ಕೆ ಗೊತ್ತುಜಿ. ಎನ್ನ ಲೆಕ್ಕದ ದಾಲ ಇಪ್ಪಂದು ಮಾಡ್ಲ ಮಲ್ಲೆಜಿ ಒಂಜಿ ವೈಬ್ ಆತ ಮಿತ್ತು ಪೋಪಿನಿ ಅಂಚೈನಟ್ಟು ಪೋಪಿನಿ. ಇಂದ ಇಂದು ಒಂಜಿ ಪತ್ತೋಟ ಆಪುಂಡು ಆತ. ಅವಳು ಜಗ್ಗಣ್ಣ ಮಾತ್ರ ಮೆಲ್ಲ ಬರಂದುಳ್ಳೇರು. ಮೆಕ್ಕಲು ಒಂಚೂರು ದುಂಬ ಬೆಲ್ತಂದುಳ್ಳೇರು. ಆಂಡ ಆರೆಂಚ ಬಲಿಪುಜೇರು ಆರಂಚ ಯಾಪಳ ಅಂಚನೆ ಸ್ಲೋ ಬರ್ಪಿನತ ಅಂಚೈನೆಟ್ ಏರ್ನ ಆ ಜಗ್ಗಣ್ಣ ಒಂಜಕ್ಕರ ಜಾಗೆ ಉಂಡಿಗೆ ಮಿತ್ತು ಅಂಚೈನೆಟ್ ಅಲ್ಪ ಒಂಚೂರು ಕುಲ್ಲೋಳಿ ಆರ್ನ ಜಾಗೆ ಎತ್ತಿಂದ ಮಲ್ಲೆ ಜೋತ ಅದು ಜಗ್ಗಣ್ಣ. ಆ ಒಂಜೆಕ್ಕರೆ ಉಂಡು ಕಮ್ಮಿ ದತ್ತು ಒಂಜೆಕ್ಕರೆ ಆಂಡ ಇತ್ತು ತಣ್ಸಿಗೆ ಮಸ್ತ್ ಖರ್ಚುಂಡು. ಮೇಕಲ್ನ ಬೊಬ್ಬೆ ದಾದ ಬಂಡ ಆಯ ಕಡೆ ಮಕ್ಕರ ಬಲ್ತೇತ ಐಕೋಸ್ಕರ ಬೊಬ್ಬೆ ಮಾಡನಿ. ಹಲೋ ಗಾಯ್ಸ್. ತೋಜಿನ ಅವೇ ಈ ದೈಟ್ ದಾದ ಉಂಡು ಬೊಕ್ಕ ಒಂಜೊಂಜಿ ಮರಟ್ ದಾದ ಉಂಡು ಇಂಚಿನ ಮಾತ ಒಂಜೊಂಜಿ ಅಲ್ಲ ಬಂಡೆ ಕೇಂದ್ರ ಜಿಂಕ್ ಆ ಅಂಚಿನ ದಾದ ಮಾತ ಉಂಡು. ಐನು ಮಾತ ಬಾತ ಒಂದು ತಿನ್ಪಿನಿ. ತಿಂಡ ಬೊಕ್ಕ ಮುಲ್ಪನೆ ಬೂರ್ದ ಯಾಣತ್ತು ಜನ ಬೊಕ್ಕ ಮುಲ್ಪಾಡ ತುಂಬ ಒಂದು ಬೋಡ ಅದ ದಾದ ಮಲ್ಪಿನಿ ಮಾರ್ರೆ ಗುಡ್ಡೆಡ್ ಮೇಕಲ ಗುಡ್ಡೆಡ್ ದಾದ ಮಾತ ಒಂದೊಂಜಿ ಏಟಿಂಗ್ ಅವ ಬಕ್ಕ ದುಕ್ಕ ಆಯನ ಏಟಿಂಗ್ ಎಡ್ಡೆ ಆಪುಂಡು ತೂವೊಡು ಎಂಚ ಮಾತ ಉಂಡು. ಯಾನೊಂಚೂರು ಪುಗರ್ನವ ಪುಗರ್ ಮೇಕಲ್ನ ದಾದನ ಪ್ರಶ್ನೆ ಆಪುಂಡಿಗೆ ಪ್ರಶ್ನೆ ದಾದ ಒಂದು ತೂವೊಡು ಅಂಚೈನೆಟ್ ತೂಪಿನಿ ದಾದ ಪ್ರಶ್ನೆ ಬಂದು. ಹಾ ಮೇಕಲ್ನ ದಾದ ತುಕ್ಕ. ಹಾ ಹಾ ಜೈ ಜೈ. ಆ ಮೆನ ಬಲಿಮೆ ಮುಗಿಂಡು ಅಂಚೈನಟ್ ಇತ್ತೆ ಬಿತ್ತು ಪೋಪಿನಿ ಬಿತ್ತು ಪೋದು ತೂವಾಡು ಎಂಚ ಉಂಡು ಬಂದು ಮುಲ್ಪರ್ದೇ ವ್ಯೂಸ್ ತೂವಳಿ ನಿಕ್ಲೆಗ್ ಎಂಚ ಮಾತ ತೋಜುಂಡು ಎಂಚ ತೋಜುಂಡು ಮಂಡ ಇತ್ತೆ ಒಂಚೂರು ಕ್ಲೌಡ್ ಉಂಡು ಕ್ಲೌಡ್ ಇತ್ತಿನ ಇಟ್ಟು ಜಾಸ್ತಿ ಇಂದಿಜ್ಜಿ ಆಂಡ್ಲ ಮಲ್ಲೆಜ್ಜಿ ನೇಚರ್ ಎಡ್ಡೆ ಉಂಡು ಏ ನೇಚರ್ ಎಂಕಂತೂ ಮಸ್ತ್ ಖುಷಿ ಉಂಡು. ಹಾ, ಯಾಕಂದ್ರೆ ಇಂಟರ್ವ್ಯೂ ಉಂಡಿಗೆ ಇಂಗ್ಲಿಷ್ ಇಡು ಪಾತರ್ಲ ಪಾತರ್ಲ ಇಂಗ್ಲಿಷ್ ಆಂಡ ಇಂಗ್ಲಿಷ್ ನಮ್ಮ ಆಡಿಯನ್ಸ್ ಇಂಗ್ಲಿಷ್ ಬರ್ಪುಂಡು ಇಂಗ್ಲಿಷ್ ಇಡು ಇಂಗ್ಲಿಷ್ ಇಡು. ಆ ನೀರಿನಲ್ಲಿ ದಾದನ ಬಂಡೇರು ಸ್ವಲ್ಪ ಗುಂಡಿ ಉಂಡಿಗೆ ಈ ಗುಂಡಿ ದೊಡ್ಡ ನೀರುಂಡು ಬಂಡೇರು ಆ ವಿಡಿಯೋ ಮಾತ್ರ ಕ್ಯಾಪ್ಚರ್ ಆತಿಜಿ ಯಾನ್ ಒಂಚೂರು ಬೇಗ ಕಟ್ ಮಲ್ತೆ ಅಂಚೈನಿಟ್ಟು ಅವು ಕ್ಯಾಪ್ಚರ್ ಆತು ಒಂಜಿ ಟ್ರೋಲ್ ಆತು ಬಾರೆ ನಿಕ್ ಮಸ್ತ್ ಬಂಡಿರಾರು ಮೇಕಲ ಮಾತ ವ್ಯೂಸ್ ತಗೊಂಡುಳ್ಳೇರು ಎಕ್ಕೋ ಸೌಂಡ್ ಉಂಡಾ. ಬಬ್ಬಿ ಮಾಡ್ಲೆ ಮುಗಿಂಡ ಆಡಕೇನ ತೂಯರ ಬತ್ತೀನಿ ಮೆಕ್ಕಲ್ನ ಒಂಜಿ ಪೊಸಟಿ ಗುಂಪೆದ ಟ್ರಿಪ್ ನ ಬಂದು ನಮ್ಮ ಇತ್ತ ಮುಲ್ಪ ಚಂಡಿಕೋಯಿಲ್ಲ ಕಾಯ ಕುಜಲ್ಲ ಒಟ್ರಪ್ಸಿ ಆತುಂಡು ಇಂಚ ಇತ್ತೆ ಎಡ್ಡು ಬರ್ಸ ಬೈದಿನ ಮಾರೆ ಆರ್ನೊಂಜಿ ತೊಟ್ಟೆ ಐತಿನ ಇಟ್ಟು ಮೊಬೈಲ್ ಒಂಜಿ ಐಟ್ ದೀಯ ಮೈಕ್ರೋಫೋನ್ ಮಾತ ಐಟ್ ದೀಯ ಇಚಿನ ಮುಲ್ಪನೆ ಫುಲ್ ಚಂಡಿ ಆತು ಚಂಡಿ ಎಂಚರ ನಮ್ಮ ಚಂಡಿ ಕೋರಿಯಲ್ಲ ಕಾತ ಅವಲ್ಲಜ್ಜಿ ಅಲ್ವದ ಫಾಗ್ ತುಲ್ಲೆ ಮಾರೆ ಯಾವ ಮೆಕ್ಲು ಮತ್ತೆ ಬಬ್ಬೆ ನಿತ್ತಾರೆ ಫಾಗ್ ಫಾಗ್ ಬಂದು ಅಂಚುಂಡು ಪ್ಲೇಸ್ ನಮ್ಮ ಪೊಸಟಿ ಗುಂಪೆ ನಿಯರ್ ಧರ್ಮದಡ್ಕ ಎಂಚುಂಡು ಮೆಕ್ಲು ಒಂಜಿ ರೀಲ್ಸ್ ಮಲ್ಪೆರ್ ಒಂಜಿ ವೀಡಿಯೋಸ್ ಮಲ್ಪೆರ್ ನಾಡೊಂದುಲ್ಲೆರ್ ಒಂಜಿ ಇಂದು ರೀಲ್ಸ್ ಅರ್ಧ ಶೂಟ್ ಆಂಡ್ ನನ ಬೇತೆ ವೀಡಿಯೋ ದಾದಾನ್ಲ ತಿಕ್ಕುಂಡ ಬಂದು ತೂಪಿನಿ ಐಟ್ ದಾದಾನ್ಲ ತಿಕ್ಕುಂಡ ಐನ್ಲ ಪಾಡ್ದು ಒಂಚೂರು ಮಲ್ಲ ಅದು ಒಂಜಿ ರೀಲ್ಸ್ ಮಲ್ಪೆರ್ ದಾತನ ತೆಲ್ತದುಲ್ಲೆರ್ ಮಾರೆ ಪಿರಾವುಡು ಎಂಕ್ ದಾದಾನ್ಲ ಕೇಂದಿಜ್ಜಿ ಆಂಡ್ ಮಲ್ಪ ಪಾತೆರೊಂದುಲ್ಲತ್ತ ಅಂಚ ಐನೆಟ್ ದಾದ ನಾಡಣಿ ಕ್ಯಾಮರಾ ಕಂಡಲೆ ಮೆಕ್ಕ ದಾದ ನಾಡೊಂದುಲ್ಲೆರ್ ಅವ ಮಲ್ಲೆಜ್ಜಿ ಆಣ್ ಇತ್ತೆ ಸಸ್ಪೆನ್ಸ್ ಲೀಕ್ ಮಲ್ಪುಜಿ ಆ ವಿಡಿಯೋಡು ದಾದ ಮಾತ ಬರ್ಪುಂಡ ಅವ ಮಾತ ತೂ ದಾಯ ಬಕ್ಕ ನಿಕ್ಲೆ ಗೊತ್ತಾವು ನಮ್ಮ ದಾದ ಮಾತ ಇಂದು ರೀಲ್ಸ್ ಇಂದು ಪ್ರಿಪೇರ್ ಮಲ್ದ ಬಂದು ಇತ್ತೆ ಜನ ಬರೋಂದುಲ್ಲೆರ್ ಆಮೆಟ್ ಮಾತ ತೋಜುಂಡತ ಎಂತ ಜನ ಉಂಡು ಮೆಕ್ಕಲ್ನ ರೀಲ್ಸ್ ಒಂಜಿ ಪ್ರಿಪೇರ್ ಮಲ್ತೊಂದುಲ್ಲೆರ್ ಆ ಅಚ್ಚು ಒಕ್ಕ ಒಕ್ಕ ಓ ಸಾವಿರ ಕರೆವಾ pro ಹಾ ನಲಿಪ್ಲೆ ನಲಿಪ್ಲೆ ಯಾಣ ವಿಡಿಯೋಗ್ರಾಫರ್ ಹಾ ಹಾ ಆಡಿಯೋ ವಿಡಿಯೋ ಹಾ ಬೇಗ ಜಗ್ಗಣ್ಣೆಲ್ಲ ಬರೋಂದುಳ್ಳೆರು ಸ್ಲೋ ಮೋಷನ್ ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೆರ್ ಮೇಕುಲು ವಕ ವಕ ಸಾಂಗ್ ಇಜ್ಜ ಆ ಸಾಂಗ್ ಒಂಚೂರು ಪ್ರಾಕ್ಟೀಸ್ ಅಕುಲ್ಲ ಅಕಲ್ನ ಪ್ರಾಕ್ಟೀಸ್ ಆತುಂಡು ಆಲ್ಮೋಸ್ಟ್ ಮೆಕ್ಲನ ಆತಿಜ್ಜಿ ಅಕಲ್ ಒಂಚೂರು ದೂರ ಇತ್ತೇರು ಅಂಚ ಐನಟ್ ಮೆಕ್ಲಗೆಲ್ಲ ಒಂಚೂರು ಪ್ರಾಕ್ಟೀಸ್ ಮಲ್ಪಾಯಿನಿ ಇತ್ತೆ ಎಡಿಟ್ ಇತ್ತೆ ರೆಡಿ ಅಂಡ ನಮ್ಮ ಮುಲ್ಪದ ಫಾಗ್ ಅಂಚುಂಡು ವಾವ್ ಒಂಚು ಕ್ಲೈಮೇಟ್ ಮಾರೆ ಎಂಕ್ ಮಸ್ತ್ ಇಷ್ಟ ಉಂಡು ಈ ಕ್ಲೈಮೇಟ್ ಮುಲ್ಪದ ಊರು ಮಾತ ತೋಜೊಂದುಂಡು ದೂರ ಮುಲ್ಪಲ ಜನ ಉಂಡು ಮಸ್ತ್ ಆಮೇಟ್ ಮಾತ ಹಾ ರೆಡಿ ಆಯ್ರಾ ಹಾ ಮೇಕಲ್ನ ಆತಿಜಿ ಮಾರ ಮೇಕಲ್ನ ಇತ್ತೊಂಜಿ ಕಾಪಿ ರೈಟ್ ಬರಂದ ಸಾಂಗ್ ಕಾಪಿ ರೈಟ್ ಮಾಡ್ತನ ದಾದಲ್ ಬಿಡ್ಬೇಕ ಆತು ಹಾ ಆತ ನಿಕಲ್ ನಳಿಪಿಲ್ಲ ಮಲ್ಲೇಜಿ ಕಾಪಿ ರೈಟ್ ಬರ್ತದ ದಾದಲ್ ಬಿನಿ ನಮ್ಮ ರಡ್ಡ್ ರೀಲ್ಸ್ ಒಂಜಿ ಕಂಪ್ಲೀಟ್ ಆಂಡ್ ಐಕ್ ಒಂಜಿ ನೂದು ಟೇಕ್ ದೈದ ಯಾನತ್ ಮೆಕಲ್ ದೈದೇರು ಆತು ಟೇಕ್ ಮೆಕಲ್ನ ಒಂಜಿ ರೀಲ್ಸ್ ಬದ ತೂಡು ಮಾರೆ ಒಂಜಿ ಸ್ಟೆಪ್ ಲ ಗೊತ್ತು ಕಾಮ್ ತುಳುಟು ಪಂಡಿನ ಹಿಂದಿಡ. ಓ ಕಾಮೆ ಕಾಮೆ ಓ ಹಿಂದಿಡು ಬಂದಿ. ಅಂಚಾಯಿನೆಟ್ ದಾಲ ಮೀನಿಂಗ್ ಹಿಂದಿ ಬೇತೆ ಮೀನಿಂಗ್ ಉಂಡತ್ತೆ ಅತ್. ರೀಲ್ಸ್ ನಿಕಲು ತೂವಡೆ, ಐಕೋಸ್ಕರ ನಿಕ್ಲು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ದಿಲ್ಲ. ರೀಲ್ಸ್ ಮೆಲ್ಲ ಪಾಡ್ಬೆ ಅಣ್ಣ. Instructions 9565453210. ಅವೇರ್ನ ನಂಬರ್? ಕೇಶವ ಕನ್ಸ್ಟ್ರಕ್ಷನ್ಸ್ ಕೈಯಾರ್. ಕನ್ಸ್ಟ್ರಕ್ಷನ್ ಮಲ್ಲ ಇಂದು ಪುದರ್ ಉಂಡು ಐಕ್ ಅದ. ಫ್ರೆಂಡ್ಸ್, ನಿಕಲ್ದ ಲಾಸ್ಟ್ ಪನ್ಪಿಂದ ಬಣ್ಣ ನಿಕ್ಲು ಇತ್ನೆಟ ಕೋಸ್ಟಲ್ ಮೀಟ್ ಸಬ್ಸ್ಕ್ರೈಬ್ ಮಲ್ತಿಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ದಾಯ ಬಣ್ಣಗ ನಮ್ಮ ಬೇತೆನೆ ಇಂಚಿನ ವ್ಲಾಗ್ಸ್ ಮತ್ತ ಬರೋಂದಿಪ್ಪುಂಡು. ಐಕೋಸ್ಕರ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ದಿಲ್ಲೆ. ನಮ್ಮ ವ್ಲಾಗ್ ಬೇಗಡೆ ಉಂಡು. ನೆಕ್ಸ್ಟ್ ವ್ಲಾಗ್ ದಾದ ಒಂದು ಇತ್ತೆ ಪನ್ಪುಜಿ ನಾನು. ಆಂಡ್ಲ ಇತ್ತೆ ಈ ವ್ಲಾಗ್ ತೂಯರತ್ತ ಎಂಚ ಆಂಡ ಒಂಜಿ ಕಮೆಂಟ್ ಮಲ್ಪಲೆ. ಕಮೆಂಟ್ ಇಡು ಪನ್ನುಡವ ಎಂಚ ಆತನು. ನೆಕ್ಸ್ಟ್ the vlog ಲ ಮುಲ್ಪನೆ ಮಲ್ಪುಗಂದು ಪ್ಲಾನ್ ಉಂಡು. ಆ ಪ್ಲಾನ್ ಮೇಕಲ್ನ ಒಟ್ಟಿಗತ್ತು ಬೇಚನ್ ಟೀಮ್ ಉಂಡು. ಆ ಟೀಮ್ ಉಂಡು ಮಲ್ಪೊಡು. ಮೇಕಲ್ ನಂಜಿ ಸಹ ವಿಡಿಯೋ ಕಾಲ್ ಮಲ್ತೇರು. ಅವು ವಾಯ್ಸ್ಗೆ ಏನು ಒಂದು ಗೊತ್ತುಚ್ಚಿ.